ಟ ಠ ಟ ಢ ಣ. ಟ ಅಕ್ಷರ ಬರಿಪುನಿಂಚ ಪಂಡ ಇಂಗ್ಲೀಷ್ದ ಎಸ್ ಬರೀಲೆಕ್ಕ ಬರೆಯೋಡು ಆಂಡ್ಲ ಕ್ರಾಸ್ ಮಲ್ತು ಬರೆಯೋಡು. ಇಂಚ ಸ್ಟ್ರೈಟ್ ಬರೆಯರೆ ಬಲ್ಲಿ ಕ್ರಾಸ್ ಮಲ್ತದ್ದು ಬರೆಯೋಡು. ಠ ಅಕ್ಷರ ಬರೆಯವರೆ ದಾಲ ಭಂಗ ಇಜ್ಜಿ ಕನ್ನಡದ ಠ ಬರೆಯಲೆಕ್ಕನೆ ಮಿತ್ರದ್ದು ಕೊಂಬು ಕೊರ್ರೆಜ್ಜಿ ಸೊನ್ನೆದ ಲೆಕ್ಕ ಬರೆದು ಮಧ್ಯಡೊಂಜಿ ಚುಕ್ಕೆ ಕೊರ್ರು. ಡ ಅಕ್ಷರ ಡ ಅಕ್ಷರ ತೂವರೆ ಕನ್ನಡದ ಬ ಅಕ್ಷರ ಲೆಕ್ಕ ತೋಜುಂಡು ಮಧ್ಯದ ಗೀಟ್ ಹಿಡಿದು ಶುರು ಮಲ್ತದ ಇಂಚೆ ಶುರು ಮಲ್ತದ ಮಧ್ಯದ ಗೀಟು ಮುಟ್ಟುಕೊನ್ನತ್ತದು ಇಂಚೆ ಮಿತ್ತುಕೊನ್ನೋಡು. ಮತ್ತೆ ಢ ಅಕ್ಷರ ಡ ಅಕ್ಷರಗಳಂಚೆನೆ ಡ ಬರೆಯಿರುತ್ತೆ ಅಂಚೆನೆ ಬರೆದು ಇಂಚೆ ಕೊನ್ನತ್ತದು ಲಾಸ್ಟ್ಗೆ ಸುರುಳಿ ಕೊರಡು. ಲಾಸ್ಟ್ದ ಸುರುಳಿ ಕೊರ್ಪುನ ಮಧ್ಯದ ಗೀಟಿಗೆ ಟಚ್ ಮಲ್ಪೋಡು. ನ ಅಕ್ಷರ ಬರಿಪುನ ಇಂಚ ಪಂಡ ಮಧ್ಯದ ಗೀಟ್ ಹಿಡಿದ ಶುರು ಮಲ್ತದ್ದು ಇಂಚ ಸುರುಳಿದೆಲ್ಲ ಕೊರ್ಕೊಂಡು ಇಂಚ ಬರೆಯೋಡು ಕುಡೊಂಜಿ ಇಂಚ ಕೊನೋಡು ಹೇಳ್ದಕ್ಕ ಕುಡೊಂಜಿ ಕೊಂಬು ತಿರ್ತು ಮುಟ್ಟ ಕೊನೋಡು ಎಮ್ಮದಲಕ ತೋಜುಂಡು. ಮಧ್ಯದ ರಡ್ಡು ಗೀಟು ಮಾತ್ರ ಮಧ್ಯದ ಗೀಟು ಮುಟ್ಟ ಮಾತ್ರ ಬರೋಡು ಲಾಸ್ಟ್ದ ತಿರ್ತದ ಮುಟ್ಟ ಬರೋಡು ಮೂಜಿನ ಗೀಟು ಮುಟ್ಟ ಬರೋಡು.